ಬಾಯ್ ಫ್ರೆಂಡ್ಸ್ ಎಂಚೊಲ್ಲಾರು ಮಾತಾಡ್ಲ ಖುಷಿ ಖುಷಿ ಇಟ್ಟುಲ್ಲಾರು ಅಂದೇನುವೆ ಯಾನ್ಲ ಮಸ್ತ್ ಖುಷಿ ಇಟ್ಟುಲ್ಲೆ ಅಂಚೆನೆ ಯಾನು ಇನ್ನೂ ಇನ್ನಿಲ್ಲ ಒಂಜಿ ಮರ್ದದ ಬಗ್ಗೆ ಏನು ವೀಡಿಯೋ ಮಲ್ತೊಂದುಲ್ಲೆ ಮರ್ದು ಪಂಡ ಕುಜಾಲು ಪಾಂಡ ಮರ್ದು ಪಂಡ ಮಸ್ತ್ ಇತ್ತೆ ಎಲ್ಲಿ ಜೋಕುಲ್ನಲ್ಲ ಪೂರ ಕುಜಾಲು ಬೊಲ್ದಾಪುನೆಕ್ ಒಂಜಿ ಮೆಡಿಕಲ್ ಒಂಜಿ ಎಲ್ಲಿ ಬಾಟ್ಲಿ ಐಕೊಂಜಿ 35 ರೂಪಾಯಿ 40 ರೂಪಾಯಿದಲ್ಲ ಒಂದು 35 ರೂಪಾಯಿದಲ್ಲ ವಾ ಮೆಡಿಕಲ್ ಪೋಂಡಲ ತಿಕ್ಕುನ್ನಿಕ್ಲೆಗ ಐತ ವೀಡಿಯೋ ಮಲ್ತು ಪಾಡುವೆನ ಅಂಚಾದುಪ್ಪುನಾಗ ಏರೆಗ್ಲ ಪಾಡುವಲ್ಲಿ ಎಲ್ಲಿ ಜೋಕುಲೆರ್ದು ಬತ್ತಿನ ಮಲ್ಲಾಕಲ್ ಪರಬೇರಂದು ದಾಲಜ್ಜಿ ಏರೆಗ್ಲ ಪಾಡುವಲ್ಲಿ ಮರ್ದನ ಚೂರು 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 ಕುಜಾಲ್ಗೆ ಅಪ್ಲೈ ಮಲ್ತು ಒಂದು ಪೋಡು ಮಾತ್ರ ನಿಕ್ಕುಲು ಮಲ್ಪುಲೆ ಒಂದು ಗ್ಯಾರಂಟಿ ಈ ವಿಡಿಯೋನು ಮಸ್ತ್ ಶೇರ್ ಮಲ್ಪಲೆ ಫ್ರೆಂಡ್ಸ್ ಏತ್ ತೀರ್ಂದು ಆತ ಈ ವಿಡಿಯೋನು ಶೇರ್ ಮಲ್ಪಲೆ ಮಾತೇ ರೆಗ್ಲ ನಿಕ್ಕಲ ಫ್ರೆಂಡ್ಸ್ ನಕ್ಲೆಗ ಅವಾರ್ಡ್ ಮಾತೇ ರೆಗ್ಲ ಶೇರ್ ಮಲ್ಪಲೆ ದಯ ಪಂಡ ಯಾನು ಒಂದು ಲೈಕ್ ಕಮೆಂಟ್ ಬರೋಡು ಅತ್ತಂದ ಸಬ್ಸ್ಕ್ರೈಬ್ ಮಲ್ಪೋಡು ಎಲ್ಲ ಪಂಡದ್ದು ಯಾನು ಈ ವಿಡಿಯೋನು ಮಲ್ತೊಂದಿಜ್ಜಿ ಯಾನು ನಮಕೊಂಜಿ ನಿಕ್ಲೆ ಮಾತೇ ರೆಗ್ಲ ಒಂಜಿ ಹೆಲ್ಪ್ ಆಪುಂಡು ಪಂಡದ್ದು ಈ ವಿಡಿಯೋ ಮಲ್ತೊಂದುಲ್ಲೆ ಪಂಡ ಇತ್ತೆ ಎಲ್ಲಿ ಜೋಕ್ಲೆಗೆ ಕುಜಾಲ್ ಪರ್ಂಡು ನೊಲ್ಪಲ ಮದ್ಮೆದ ಅಲ್ಪ ಪೂರ ಪೋನಾಗ ಕುಜಾಲ್ ಪರ್ಂದುದುಂಡ ನಿಕ್ ಇರ್ನ ಬೊಲ್ದಾತುಂಡ ಅಂಚೆ ಅಂದ್ ಕೇನ್ ಬೇರೆ ಐಕೋಸ್ಕರ ಕೆಲವದಕ್ಲೆ ಬೇಜಾರಾಪುಂಡು ಅಂಚೆ ಕೇನ ಕೆಲವದಕ್ಲೆ ಕೇನು ಜೀರು ಪಂಡ ನಮ್ಮಲ್ಲ ಕುಜಾಲ್ ಬೊಲ್ದಾದಿಪ್ಪುಂಡು ಬೊಕ್ಕರಿ ಅದಾಯ ಪನ್ಪುನೊಂದು ಪಂಡ ಒಂದು ಎದುರುಡು ಒಂಜಿ ಎರ್ಮೆ ಪೋನಾಗ ಪಿರಾವದ ಎರ್ಮೆ ತೆಲಿಪುಣ್ಗೆ ತೋಜುಂಡು ನಿನ್ನ ಪೂರಂದು ಐತಲ ತೋಜುಂಡು ಆ ಎರ್ಮೆ ಗೊತ್ತು ಜಂಚ ನಮಕೊಂಜಿ ಸಡಾನ್ ಒಂದು ತುಯಿನೆ ಕೊಂಚ ಪನ್ನೋಡು ನಮಕ್ ಅವು ಪನ್ನರ ಬಲ್ಲಿ ಪಂಡದ್ದು ಇಪ್ಪುಜಿ ಕೆಲವದಕ್ಕಲು ಒಂಚೂರು ದಾದಲ್ಲೊಂತ ಬೊಲ್ದು ದಾಕಲು ಒಂದು ಕಪ್ಪಂಡ ಬೋಯಿ ಪೂರ ಕಪ್ಪ ಆತ ಅಂದು ಅಲೆಗೊಂದು ಮಸ್ತ್ ಬೇಜಾರ ಅಪ್ಪಾಗ ಕಪ್ಪ ಆತ ಅಂದು ಅಂದಾಗ ಕೆಲವು ತೋರೆತ್ತು ನಕಲು ಪೂರ ಬೋಯಿ ನಮ್ಮನೆ ಬಚ್ಚಿದ್ದು ನಂದು ಅಪ್ಪಾಗೊಂದು ಏತು ಬೇಜಾರು ಪುಂಡು ಬಂಡದಾಕ್ಲೆ ಗೊತ್ತಿಪ್ಪುದು ಲಂಚ ನಮಗೆ ದಾಯಿಗೆ ತುಯಿನೆ ಕೊಂಚ ಪನ್ನೋಡು ನಮ್ಮ ನಾತಿಗೆ ಉಪ್ಪೋಡು ಮನೆ ಪಂದೇನೆ ಕುಲ್ಲೋಡು ರಗಲ್ಲ ಇಜ್ಜಿ ಐಕೋಸ್ಕರ ಪನ್ನೊಂದುಲ್ಲ ಯಾನು ನಿಕ್ಲೆಗ್ ಒಂಜಿ ನಮಕೊಂಜಿ ಪಂಡ ಒಂಜಿ ಗುಡ್ ನ್ಯೂಸ್ ನಮಕ್ ದಯವಂಡ ಯಾನು ಮಲ್ತಿನೆಟ್ ಎನ್ನ ಅಲ್ಲ ಯಜಮಾನ್ರೆ ಎನ್ನ ಕುಜಾಲು ಪೂರ ಅಲ್ಪ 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 ಬೊಲ್ದಾದಿತ್ತಂಡು ಆರು ಈ ಮರ್ದನ್ ಕನತ್ತದು ಒಂಜಿ ತಿಂಗೋಲಾಂಡು ಒಂದು ಈ ಮರ್ದು ಈ ಬಾಟ್ಲಿನಿ ಅನ್ನೆಟ್ಟು ತೊಚ್ಪಾವಿ ಈ ವಿಡಿಯೋಡು ತೂಲೆ ಮಸ್ತ್ ಎಲ್ಲಿ ಉಂಡು ಒಂಜಿ ತೇಮಲ್ಲ ಬಾಟ್ಲಿ ಆಂಡಲ್ಲ ಹೌದಲ್ಲ ಒಂಜಿ ಕಮ್ಮಿ ಬಂಡಲ ಒಂಜಿ ಒರಿಯಗೆ ಪಾಡ್ನಂಡು ಒಂಜಿ 2-3 ತಿಂಗಳು ಪಾಡುಲಿ ಚೂರು ಚೂರು ಪಾಡ್ನು ಏತು ಪಾಡ್ನುಂದುಲೆ ಅನ್ನೆಯನ್ನು ಈ ವಿಡಿಯೋಡು ಪನ್ಪೆ ಅಂಚೆನೆ ಈ ವಿಡಿಯೋ ಲಾಸ್ಟ್ ಮುಟ್ಟ ತೂಲೆ ಬಲ್ಲೆ ಓ ಮರ್ದು ದಾದ ಪಾಂಡದ್ದು ಯಾನು ಪೂರ ಪನ್ಪೆ ಲಾಸ್ಟ್ ಮುಟ್ಟ ಈ ವಿಡಿಯೋನು ತೂಲೆ ಮಸ್ತ್ ಜನ ಕಡಪುರ್ಲೆ ಫ್ರೆಂಡ್ಸ್ ಆಯ್ನಾತ್ ಜನ ಕಡಪುರ್ಲೆ ಈ ವಿಡಿಯೋನು ನಿಕ್ಲ ಫ್ರೆಂಡ್ಸ್ ನಕ್ಲೆ ಫ್ಯಾಮಿಲಿದಾಕ್ಲೆ ಪೂರ ಆಯ್ನಾತ್ ಜನ ಕಡಪುರ್ಲೆ ಬೊಕ್ಕ ದೆತ್ತೊಂದು ಮಲ್ಪುಲೆ ನೆನ್ನು ಮರ್ದನು ಅವ್ಯಾನು ಎತ್ತು ಪಾಡೋಡು ಎತ್ತಿನ ಬುರ್ದು 2-3 ದಿನ ಒಕ್ಕರ ಪಾಡೋಡು ದಿನವರ ಪಾಡ್ರೆ ಬಲ್ಲಿ ನೆನ್ನ ಅವೇ ಬಲ್ಲೆ ಪೋಯಿ ನಾವು ವೀಡಿಯೋನ ತೋಚ್ಪ ಬಲ್ಲೆ ಅಂಚೆನೆ ಈ ವಿಡಿಯೋನ ಇಂಥ ವೀಡಿಯೋನು ಮುಗಿತೊಂದುಲ್ಲ ನಾನೊಂಜಿ ವೀಡಿಯೋದೊಟ್ಟಿಗೆ ತಿಕ್ಕುವೆ ಅಂಚನೆ ನಿಕ್ಲೇನು ಮಾತೆರ್ಲ ಪೊಲಲ್ದಮ್ಮ ಆರೋಗ್ಯ ಭಾಗ್ಯ ನೆಮ್ಮದಿ ಕೊರ್ದು ಕಾಪಾಡೋದು ಕೇನೊಂದುಲ್ಲೆ ಅಂಚನೆ ಈ ವಿಡಿಯೋ ಇಷ್ಟ ಅಂಡ ಒಂದು ಲೈಕ್ ಶೇರ್ ಕಮೆಂಟ್ ಕೂಡ ಮಲ್ಪುಲೆ ನಿಕ್ಲೇನು ಮಾತೆರ್ಲ ನಮ್ಮನ್ನು ಮಾತೆರೆಲ್ಲ ಕಾಪಾಡೋದೊಂದು ಪೊಲಲ್ದಮ್ಮನೊಟ್ಟಿಗೆ ಕೇನೊಂದುಲ್ಲೆ ಬಾಯ್ ಫ್ರೆಂಡ್ಸ್. ಅಂಚನೆ ದಾದ ಬಾನೊಂದುಲ್ಲೆ ಬಂಡ ಒಂದು ಈ ಮರ್ದನ ಎಣ್ಣೆ ದಲಕ ಒಂದು ಕುಜಾಲ್ಗ ನಮಕ್
ಜವಾನೇರು ಹಿಡ್ದು ಬತ್ತಿನ ಅರಬೇರು ಮುಟ್ಟ ಏತ್ತು ಎಲ್ಲಿ ಪ್ರಾಯದಾಕ್ಲೆಲ್ಲ ನೆನ್ನು ಪಾಡೋಲಿ ಈ ಮರ್ದನು ಸೈಡ್ ಎಫೆಕ್ಟ್ ಒಂದು ಆಲಜ್ಜಿ ಮಾತ್ರ ನಮಕ್ ಬೊಲ್ಪುಗೆ ಪಾಡೋಡು ಮಾತ್ರ ನಮ್ಮ ಬೊಲ್ಪು ಬಾರ್ದು ಏತು ಪಂಡ ಪೊಂಜೋ ಇತ್ತ ನಮ್ಮ ಪೊಂಜೋ ನಾಕಲ್ ಪೊಂಜೋಕಲ್ ಪೂರ ಕುಜ್ಜಾಲ್ ತಾಲುಂಡು ದಿನೋಲ ತರೆಕ್ ಮೀಪುಜೀರು ಮೇಯ್ಕೆ ಮೀಪೇರು ದಿನೋಲ ತರೆಕ್ ಕೆಲವದಾಕಲ್ 3 ದಿನ ಒಕ್ಕರ ತರೆಕ್ ಮೀಪೇರು ಕೆಲವದಾಕಲ್ 2 ದಿನ ಒಕ್ಕರ ತರೆಕ್ ಮೀಪೇರು ನೆನ್ನು ಪಾರ್ದು ನಮ್ಮ ಅಪ್ಪಗನಿ ಮೀಯೋಡು ಲಜ್ಜಿ ಅಂಜೋನಾಕಲ್ ದಿನೋಲ ಮೀಪೇರು ತರೆಕ್ ದಿನೋಲ ತರೆಕ್ ಮೀಪೇರು ಬೇಲೆ ಮಾಲ್ತು ಬಾತು ದಿನೋಲ ತರೆಕ್ ಮೀಪೇರು ಅಕ್ಕಲ್ ಪಾರ್ದು ಬುಂಡಾಂಡು ಆನೆ ಮೀಯೋಲಿ ಆಂಡ ಮಾತ್ರ ಪಾಡ್ನೊಂಜಿ ಇನ್ನಿ ಪಾಡ್ನ್ಯ ಈತ ನಮ್ಮ ಐತರ ಪಾಂಡ ಸೋಮರಂಗಾರ ಪಾಡ್ರೆ ಬಲ್ಲಿ ಕೂಡ ಬುಧಾರ ಪಾಡೋಡು 2 ದಿನ ಒಕ್ಕರಂದೆ ತೂಲೆ ದುವೆ ಮಾರ್ದು 2 ದಿನ ಒಕ್ಕರ ಯಾನು ವೀಡಿಯೋ ಮಾಡ್ತದಲ್ಲ ಪಾಡುವೆ ಗೊತ್ತಾಯ್ಜಿಲ್ಲ ನಿಕ್ಲೆಗೆ ನೆತ್ತೊಟ್ಟಿಗೇನು ವೀಡಿಯೋ ಎಲ್ಲ ಪಾಡುವೆ ನೆತ್ತ ಮರ್ದ ವೀಡಿಯೋ ಮಾಡ್ತದೆ ನೆತ್ತೊಟ್ಟಿಗೇನು ಪಾಡುವೆ ಒಂದು ಸಾರಿ ಕ್ಲಿಯರಿಂಗ್ಸ್ ತೋಜಿಂಡ 2 ದಿನಕ್ಕೊರ 3 ದಿನಕ್ಕೊರ ಪಾಡೋಡು ಬೊಕ್ಕ ನಮ್ಮ ಇತ ಪೊಂಜೋನಾಕಲ್ ಪಾಡ್ದು ಪೊಂಜೋ ಕುಲಾಡ್ ಪೊಂಜೋನಾಕಲ್ ಮೀನು ಪಾಂಡ ಪಾಡ್ದಲ್ಲ ಮೀಯೋಡು ಇಜ್ಜಿ ಇಂಚೇನೆ ಬುರ್ದು ಬುಡೋಲಿ ಪಾಡ್ದು ಸೋಕ್ ಮಾಲ್ತು ಪಾಡ್ದು ಬುರ್ದು ಬುಂಡಾಂಡು ಅದೇ ತೋಲೆ ಒಂಚೂರು ಪಾಡೋಡು ಅಂಡ್ ಮಸ್ತೆಲ್ಲ ಕೈಗೆ ಬೂರ್ಲೊಂದು ಈತ ಬಾಂಡೆ ಉಂಡು ಒಂಜಿ ಚೂರು ಎಣ್ಣೆ ತೊಡೆತ್ತು ಬುಣ್ಣಾಂಡು ಒಕ್ಕ ಇಡೀ ಕುಜಾಲ್ ಬೊಲ್ದಾದಿತ್ತಂಡು ಇಡೀಕ ಬುಡ್ಪಾದು ನೆನ್ನು ತೊಡೆಪ್ಪೋಡು ಪಾರ್ದು ಬುಣ್ಣಾಂಡು ದಾಲ ಇಂಚ ಓಲು ಇಡೀಕ ಪಾಂಡಾಂಡು ಚೆಂಚೆಂಚೆಂಚಿ ಇಡೀಕ ಕುಜಾಲಿಗೆ ತೊಡೆಪ್ಪೋಡು ನೆನ್ನು ಇಡೀಕ ಕುಜಾಲ್ಗೆ ಪಾಂಡೆ ಅವನು ಸ್ವಲ್ಪ ಬೊಲ್ದಾತಂದು ಅಲ್ಪ ಕುಜಾಲ್ಗೆ ಪಾಂಡಾಂಡು ಇಂಚ ಕಪ್ಪು ಬರ್ಕೊಂಡು ಕಮ್ಮೆನುಂಡು ಮಸ್ತ್ ಕುಜಾಲ್ ನಮ್ಮನ ಪೂರ ಕಪ್ಪು ಹಾಕೊಂಡು ಇಂಚ ಬೊಕ್ಕ ಕುಜಾಲ್ ಮಸ್ತ್ ಬಂಡ ಮಸ್ತ್ ಕಪ್ಪು ಹಾಕೊಂಡು ದಾಲ ನಮಕ್ ತೊಂದರೆ ಅಜ್ಜಿ ಕುಜಾಲ್ ಪಾರ್ದು ಗುಂಡ ನೀಕುಲು ಟ್ರೈ ಮಲ್ಪುಲೆ ನೆನ್ ಕನಾಲೆ ನೀಕುಲು ಮೆಡಿಕಲ್ ತಿಕ್ಕೊಂಡು ಮಲ್ಲ ಬೊಂಡ 40 ರೂಪಾಯಿ ನೀವು ಎಲ್ಲಿಯ ಬಾಟ್ಲಿ ತೇಮಲ್ಲ ಬಾಟ್ಲಿಗೆ ಅಜ್ಪರ್ 35 ರೂಪಾಯಿಗೆ ತಿಕ್ಕೊಂಡು 35 ರೂಪಾಯಿಗೆ ತಿಕ್ಕೊಂಡು ಆ ಮೆಡಿಕಲ್ ಬೊಂಡಲ್ಲ ಉಂಡು ನೆಕ್ಲಿಗೆ ಒಂದು ಕ್ಲಿಯರಿಂಗ್ಸ್ ಫೋಟೋ ನೆಕ್ಲೆ ಬರಂದು ಯಾನು ವೀಡಿಯೋ ಮಲ್ತದ್ದು ನೆತ್ತ ಆಡ್ವೆ ಕ್ಲಿಯರಿಂಗ್ಸ್ ಬರ್ಕೊಂಡು ಒಂಜಿ ಸುಗಾರ್ದ ವೀಡಿಯೋ ಬಾರ್ದು ನೆಕ್ಲೆಂಕ್ ಫೋಟೋ ವೀಡಿಯೋನೇ ಇಜ್ಜಿಂದು ಬಂತೇರು ದಾಯ ಪಂಡ ಲಾಸ್ಟ್ ಮುಟ್ಟ ಕಮೆಂಟೆಡ್ ಬಂತೇರು ವೀಡಿಯೋನೇ ಇಜ್ಜಿ ಒಕ್ಕಡೆ ಪಾರ್ದಾರನ್ನು ಬಂತೇರು ಒಂದು ಯಾನೊಂಜಿ ಪನ್ನೊಂದು ಎಂಜಿನ ಪಂಡ ನಮ್ಮ ಊಲಂಚೆನೆ ಎನ್ನ ಅಂದತ್ತು ಏರ್ನಲ್ಲ ಯೂಟ್ಯೂಬ್ ಒಂಜಿ ಲಾಸ್ಟ್ ಮುಟ್ಟ ಇಜ್ಜಿಂದ ಚೂರು ಅಂಡಲ ತೂವೊಂದು ಪೋಡು ವರನೆ ಚಾಲ್ ಮಲ್ತದ್ದು ಅಂಚಿ ಒಯ್ತದ್ದು ಬುಡ್ರೆ ಬಲ್ಲಿ ನಮ್ಮ ಲಾಸ್ಟ್ ಮುಟ್ಟ ನಮ್ಮ ತುಯ್ಯಂದಂಡ ಕ್ಲಿಯರಿಂಗ್ಸ್ ನಮಕ್ ಗೊತ್ತಾಪುಂಡು ಬೊಕ್ಕ ಇನ್ನಿತ್ತ ಪಾರ್ದೆ ಸಾರಿ ಯಾಕರ್ದೆ ನಡೆಗೆ ಬುರ್ದು ಬುಡ್ಯ ಇನ್ನಿತ್ತ ಪಾರ್ದು ಇನ್ನಿತ್ತ ಯಾನ್ ಪಾಡ್ಯ ಯಾನತ್ತ ಕೋಡೆ ತರೆಕ್ ಮೀತ ಇನ್ನಿತ್ತ ಯಾನ್ ಪಾರ್ದು ಇನ್ನು ತರೆಕ್ ಮೀಯೋಡು ಇಜ್ಜಿದಲ್ಲ ಒಂದು ಏತ್ತು ನಿಕ್ಲೆಗೆ ಏಪ ತರೆಕ್ ಕೆಲವು 2 ದಿನ ಒಕ್ಕೊರ ಮೀಪಾರ ಕೆಲವು 3 ದಿನ ಒಕ್ಕೊರ ಪೊಂಜೋ ನಾಕ್ಲೆ ಹೆಚ್ಚಾದ ಪೊಂಜೋ ಕುಲು ಪೂರ 3 ದಿನ ಒಕ್ಕೊರ 2 ದಿನ ಒಕ್ಕೊರ ತರೆಕ್ ಮೀಪೇರು ಅಪ್ಪಗನೆ ತರೆ ದೆಕ್ಕಂಡು ಆನೆದಾಲ ಪಾಡುಂದು ಇಜ್ಜಿ ಕುಡ ಒಂಜಿ 2 ದಿನ ಬುಡ್ದು ಕುಡ ನೆನ್ನು ಪಾಂಡಾಂಡು ಕುಜಾಲ್ ಖಂಡಿತ ಕಪ್ಪಾಪುಂಡು ನಿಕುಲು ಈ ಮದ್ರಿಂಗಿ ಅವು ಒಂದು ಬೆತ್ತ ಪೂರ ಪಾಡ್ನೆಕ್ ನೆನ್ನೊಂಜಿ ನಿಕುಲು ಜಸ್ಟ್ ಮಲ್ತು ತೂಲೆ ಒಂಜೋಲ ಕಪ್ಪ ಆಯ್ಜಿಂದಂಡ ಯಾನ್ ಗ್ಯಾರಂಟಿ ಕಪ್ಪಾಪುಂಡು ಯಾನ್ ಗ್ಯಾರಂಟಿ ಉಲ್ಲ ನೆನ್ನು ಪಾಡೊಂದು ಎಪ್ಪೊಡುಂದು ಇಜ್ಜಿ ಕಪ್ಪ ಆಯ್ ಬೊಕ್ಕ ಬುಡ್ದು ಬುಡೋಲಿ ಕುಡ ನಮ್ಮನ ಕುಜ್ಜಾಲ್ ಬಂಡ ಕುಡ ಬರೋಂದಿಪ್ಪುಂಡತ್ತ ಅಂಚಾದಿಪ್ಪುನ ಕುಡ ಬೊಲ್ದಾಪುಂಡು ನಮ್ಮನ ಕುಜ್ಜಾಲ್ ಕುಡ ಬರೋಂದಿತ್ತನ ಕುಜ್ಜಾಲ್ ಕುಡ ಬೊಲ್ದಾಪುಂಡು ಕುಡ ಒಂಜಿ ಬಾಟ್ಲಿ ನೆಟ್ಟು ಫುಲ್ ಇಪ್ಪುಂಡು ಒಂದು ಚೂರು ಬಂಡ ಚೂರು ಮಸ್ತ್ ಚೂರು ದೆತ್ತದು ತಾಗಂಡಾಂಡು ಬೊಲ್ದಾತ ನಡ ಅಪ್ಲೈ ಮಲ್ತಂಡಾಂಡು ನಮ್ಮ ಇದೀಕ ಒಂಜಾತು ಮೈತದ ಇದೀಕ ಪಾಡ್ನತ್ತದಲ್ಲ ಚೂರು ಅಪ್ಲೈ ಮಲ್ಪೋಡು ಇಂಚ ಚೂರು ತಾಗಂಡಾಂಡು ಇಂಚ ಚೂರು ತಾಗಂಡಾಂಡು ಅತ್ತೆ ನಮ್ಮೈತೆ ಮೋನೆಗ್ ಕ್ರೀಮ್ ಪಾಡುವ ಒಂಜಿ ಚೂರು ಪ್ಯಾರನ್ ಲವ್ಲಿ ಹೆಂಚಿನಾಂಡಲ್ಲ ಒಂಜಿ ಮೋನೆಗ್ ಮೆಚ್ಚಾದ ಒಂಜಿ ಕ್ರೀಮು ಪೌಡರ್ ಪಾಡ್ನೆಕ್ ದುಂಬು ಒಂಚೂರು ಕ್ರೀಮ್ ಪಾಡುವ
ಕ್ರೀಮ್ ಚೂರು ಪಾಡ್ದು ಇಂಚ ಮಲ್ಪುವ ಅಂಚ ಮಲ್ತಲ್ಲಿ ಇಡೀ ಕುಜ್ಜಾಲ್ಗೆ ಅಪ್ಲೈ ಮಲ್ತಂಡು ಹಾಕೊಂಡು ಇಜಿಂದ ಚೂರು ಇಂಚ ಪಾಡ್ದು ಚೂರು ಚೂರು ಅಪ್ಲೈ ಮಲ್ತಂಡು ಅಂಡು ಕುಜ್ಜಾಲ್ದು ದಾಲ 10 ಜನ ನಮಕ್ ಈ ವಿಡಿಯೋ ಮಸ್ತ್ ಜನ ಕಡಪುರ್ಲೆ ಫ್ರೆಂಡ್ಸ್ ಈ ವಿಡಿಯೋನು ಏತ್ ತೀರ್ನಾತ್ ಕಡಪುರ್ಲೆ ನಿಕುಲು ಮಾತೆ ರೆಗುಲ ನಮಕ್ ನಮರ್ದು ಒಂಜಿ ಬೊಕ್ಕರೆ ಎಲ್ಪ ಅಂಡೆಡ್ಡ ಐಕ್ ಏತ್ ತೀರ್ಂಡು ಆತ ನಿಕುಲು ಈ ವಿಡಿಯೋ ಮಸ್ತ್ ಜನಕ್ಕೆ ಶೇರ್ ಮಲ್ಪುಲೆ ಬೊಕ್ಕ ನಿಕುಲೆಗ್ ಇಷ್ಟ ಅಂದ ಒಂಜಿ ಕಮೆಂಟ್ ಮಲ್ಪುಲೆ ಬೊಕ್ಕ ಒಂಜಿ ಲೈಕ್ ಮಲ್ಪುಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪುಲೆ ನಿಕುಲೆಗ್ ಇಷ್ಟ ಅಂಡ ಮಾತ್ರ ಈ ವಿಡಿಯೋ ಯಾನ್ ಪನೊಂದುಲ್ಲೆ ಮಾತೆ ರೆಗ್ಲಿ ಈ ವಿಡಿಯೋ ಇಷ್ಟ ಆವು ನಿಕುಲೆಗ್ ಒಂದು ಈ ಮರ್ದನ್ ಮಲ್ತದಲ್ಲ ತೂಲೆ ಐಕೆ ಏರೆಗ್ ಪೂರ ಮಸ್ತ್ ಕಡಪುರ್ಲೆಂದು ವನ್ಯಾನ ಐಕೆ ನೆನ್ನೆ ಅಕ್ಕಲ್ಲ ನಮರ್ದಾದ್ರೆ ಅಕ್ಲೆಗ್ಲು ಒಂಜಿ ಹೆಲ್ಪ್ ಹಾಕೊಂಡು ಐಕ್ ಪನೊಂದು ನಿಕ್ಲ ಫ್ರೆಂಡ್ಸ್ನ ಅಕ್ಲೆಗ್ ಅಂಚೆ ತಿಕ್ಕಿನಕ್ಲೆ ಆಯ್ತು ನಿಕ್ಲ ಸಂಬಂಧ ಅಕ್ಲೆಗ್ ಫ್ರೆಂಡ್ಸ್ನ ಅಕ್ಲೆ ಪೂರ ಈ ವಿಡಿಯೋನ ಕಡಪುರ್ಲೆ ಒಂದು ಕುಜಾಲ್ಗೆ ಏರೆಗ್ಲ ಪಾಡೋಲಿ ದಾಲ ಅಂದು ಇಜ್ಜಿ ಸೈಡ್ ಎಫೆಕ್ಟ್ ಆಡು ಅವು ದಾಲ ಪ್ರಾಬ್ಲಮ್ ಬರ್ಪುಜ್ಜಿ ಮೇರ್ ಪಾಡೊಂದೇ ಇಲ್ಲೇರು ಎಂಕ್ಲವಳು ಕನತ್ತು ಸುಮಾರು ದಿನ ಅಂಡು 1-2 ತಿಂಗಳು ಪಾಡೊಂದೇ ಇಲ್ಲೇರು ಅವ್ರು ಕಂಪ್ಲೀಟ್ ಕುಜಾಲ ಅಲ್ಪ ಅಲ್ಪ ಒಂಜೊಂಜೊಂಜೊಂಜಿ ಬೊಲ್ದಾವು ಬೊಲ್ದಿತ್ತಂಡು ಇದು ಕಂಪ್ಲೀಟ್ ಕಪ್ಪ ಆತಂಡು ಏರೆಗ್ಲ ಪಾಡೋಲಿ ಏತ್ ಪ್ರಾಯದಾಕ್ಲೆಲ್ಲ ಪಾಡೋಲಿ ಬೊಕ್ಕ ಈ ಗಡ್ಡ ಪೂರ ಕೆಲವುದಾಕ್ಲನ್ನ ನೆಟ ಪೂರ ಗಡ್ಡ ಪೂರ ದೀಪಾರ ಅವಲ ಬೊಲ್ದ ದೀಪುಂಡು ಅಕ್ಲೆಗೆಲ್ಲ ಪಾಡೋಲಿ ಕೆಲವುದಾಕ್ಲೆ ಸ್ಟೈಲ್ ತೋಜುಂಡು ಬೊಲ್ದಿತ್ತಂಡಲ್ಲ ಅಕ್ಲೆಗೆಲ್ಲ ನೆನ್ನೆ ಅಂಚ ಗಡ್ಡಾಗ ಪೂರ ಹೊರಂಕಾದು ಬಿಡೋಲಿ ದಾಲ ಕಪ್ಪ ಹಾಪುಂಡು ಇಡೀ ಮೋನೆಗದಲ್ಲ ಮೋನೆಗೆ ಖಾಲಿ ಮೋನೆಗತ್ತು ಗಡ್ಡಾಗ ಮಾತ್ರ ಬೊಕ್ಕ ಮೀಸೆ ಪೂರ ಕೆಲವುದಾಕ್ಲ ಬೊಲ್ದಿಪ್ಪುಂಡು ಐಕ್ಲಂಚ ಅಪ್ಲೈ ಮಲ್ಪೋಲಿ ದಾಲ ಹಾಕೋಜಿ ಪಾಡೋಲಿ ನೆನ್ನೆ ಅಂಚದು ಪನೊಂದುಲ್ಲೆ ಮಸ್ತ್ ಜನ ಕಡಪುರ್ಲೆ ಈ ಮಸ್ತ್ ಜೋಕ್ಲೆಗ್ಲ ಪಾಡೋಲಿ ಮಲ್ಲಕ್ಲೆಗ್ಲ ಏರೆಗ್ಲ ನೆನ್ನೆ ಪಾಡೋಲಿ ಈ ಮರ್ದನ